ಹಾಯ್ ಫ್ರೆಂಡ್ಸ್, ವಿಷಯ ದಾದ ಗೊತ್ತುಂಡ? ಈ ಮ್ಯಾಚ್ ಮುಗಿನೊಂಜಿ ಖುಷಿಟ್ ನಮ್ಮ ಒಂಜಿ ಎಂಜಾಯ್ಮೆಂಟ್ ಮಲ್ಪರ ಬೋಡದ್ದು ಅರೇಬಿಯನ್ ಮೆಕ್ಸಿಕೋಗು ಬೈದ. ಮುಲ್ಪ ಫುಲ್ ನಾವು ಮಾತ ಫ್ರೆಂಡ್ಸ್ ಕುಲ್ಲೊಂದ. ದಾಯೆ ಪಣ್ಣಾಗ ಒಂಜಿ ತಿನಿಯರ ಬೋಡದು, ಬೇತೆ ದಾಲ ಅತ್ತ. ತಿನಿಯರ ಮಾತೆರ್ಲ ಕುಲ್ಲೊಂದ. ಕೆಲವರು ಆರ್ಡರ್ ಕೊರಿಯರ್, ಪುಂಡಿಡ್ಲ ಉಳ್ಳೇರು. ಮೇಕ್ಲು ಮಾತ ಪುಂಡಿಡ್ ಇಪ್ಪುಂಡು. ತೂಲೆ ಮೋನೆ ಒಂಜೊಂಜಿ ಏರ್ಲ ಪಾತೆರುಜೆರು, ಮಾತ ಪುಂಡಿಡೇ ಬಾಕಿ. ಇಂದು ಒಂಚೂರು ಜಾಸ್ತಿ ಉಂಬೆನ, ಉಂಬೆ ನಮ್ಮ ದೀಪಕ್ ಒಂಚೂರು ಜಾಸ್ತಿ ಪುಂಡಿ ಇಪ್ಪುಂಡು ಸಾಧಾರಣ. ಹಣ ಶುರು ಆಂಡ್, ಫುಲ್ ಬ್ಯಾಟಿಂಗ್. ಯಾನ್ ಮಾತ್ರ ಒಂಚೂರು ಒಂತದತ್ತಿನಿ ಎಲ್ಲೆ ಬೀಸವ ಎನ್ನ ಎಲ್ಲೆ ಬೀಸಿಡು. ಮೆಕುಲ್ನ ಮಾತ ಮಲ್ಲ ಮಲ್ಲ ಪೀಸ್ ಮಾರೆ. ಮ್ಯಾನಸ್ ಮಾತ ಮಾತೆಲ್ಲ ದೆತ್ತೊಂದು ಉಲ್ಲೇರು. ಬೊಕ ಮಾತೆಲ್ಲ ಮೈನಸ್ ಖಾಲಿ ಮಲ್ಪುಂಡು. ಅಣ್ಣ, ತಿನ್ಪಿನ ಒಂಜಿ ವಿಷಯ ಉಂಡತ್ತ, ದಾಲ ಪಣಿಯರ್ ಇಜ್ಜಿ. ಯಾನ್ ಒಂಚೂರು ಮೈನಸ್ ತೆಪ್ಪುಂಡು, ಜಾಸ್ತಿ ತೆಪ್ಪುಜಿ. ಜಾಸ್ತಿ ತಿನ್ಯರ ಬಲ್ಯತ ಇಜ್ಜಿ ಅತ್ತೆ. ಇದು ಮೂಜಿ ದೆತ್ತಿನ ದಾಯ ಪಂಡಾಗ ನಿಕ್ಲೆಗ್ ಬೇಜಾರು ಆಪುಂಡು ಬಂದು ಯಾನ್ ಮೂಜಿ ದೆತ್ತಿನಿ. ಇಜಂಡ ಮೂಜಿ ಸ್ಪೂನ್ ದೆಪ್ಪೆರೆ ಇಜ್ಜಾಂಡ್. ನನ ತಿನ್ಪಿನನೆ ಫುಲ್ ಬ್ಯಾಟಿಂಗ್. ನಿಕ್ಲೆಗ್ ಆಸೆ ಇರತ್ತು ಪನ್ಪಿನಿ. ಎಂಕ್ಲ ಬ್ಯಾಟಿಂಗ್ ಮಲ್ತಿನಿ, ಐಕ್ ನಿಕ್ಲೆಗ್ ಪನ್ಪಿನ ಅತ್ತೆ. ಮಾತ ಬೊಕ ಚಿಕ್ಕು ಜ್ಯೂಸ್ ಪರಿಯ, ಬ್ಯಾಟಿಂಗ್ ಮಾತಾದ್ ನಾನು ಲಕ್ ಸೀದಾ ಪೋಪಿನಿ. ಏರ್ಲ ಕಣ್ಣು ಪಾಡೊಡ್ಚಿ ಮಾರ. ತಿಂದಾಂಡು, ದೀಪಗ್ ಬೋಡಿಂಗ್ ಅಂಚ ಸೀದಾ ಪೋಯೆ ಬಲ್ತೊಂದು.